ಕಂಪ್ಲಚನ ಮಂಗಳ ಸಭೆ ಸರ್ವಣಾಕನುಂಡ ಪವಿತ್ರವಾನ ಕಿನ್ನು ಗುಡ್ಡ ದಾಮನ್ನ ಆರಿಪೋತಿ ಅಡ್ಖಾಬೂರಿ ಪೋತಿ ಗುಡ್ಡ ಕಲ್ಲು ದಾಂತಿ ಕಲಾ ಪಂಚವರ್ಣ ಮನ್ನಡು ನಮಗ್ರಾಮುಡು ವೈಬೋಡು ಮೆರೊಂದು ಪುನಂಚಿತ್ತಿ ವಡ ಮಲಿಂಗೇಶ್ವರ ಮಹಾಗಣಪತಿ ದೇವರ ಮಹಾಪೂಜೋದರ ತಗ್ಗೊಂದು ಶ್ರೀಮೆಡು ವೆಂಕಟರಮಣ ದೇವರು ಕಾಶಿವತ್ತಿನ ಉಲ್ಲಾಯವರಿ ಪಾಷಾಣ ಮೂರ್ತಿನ ಧರ್ಮೋತ್ತರ ತಗ್ಗೊಂದು ಸಾವಿರ ಬಾರಿ ಕಂಬೆರ್ಲೆಡ ಬಲ ಶಕ್ತಿಲನ ಪಾದನು ಬತೊಂದು ಕಾಲಾದಿ ಬೋಂಡು ವರ್ಷಾದಿ ಬತ್ತನು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತನು ಅಕಾಲ ಬೋಂಡು ನಂಕು ಶುಭ ಕಾಲ ಬತ್ತಿನಂಚಿತ್ತಿ ಸಂದರ್ಭಡು ದೇವರು ದಾಯದಿಯರು ಮಾಯಕರ್ಣ ಬುದ್ಧಿವಂತಿಕೆದ ಪ್ರಕಾರವಾದ ನಡುವಾಡು ಮಾಯಕರ್ಣ ಕಲೆಂಬಾರ ಬಾಡು ಬಾಕಿತ್ ಬಾರು ಜಪಡೊಂದು ಒಂಜೋ ಮರಟ್ಟು ನೇಮ ಮಂಡಿದ ಬಲಿಭೋಗದ ಸೇವೆನು ಮಾಯ ಭಂಡಾರೋ ಸಮರ್ಪಣೆ ಮಲ್ಪನ ಚಿತ್ತಿನ ಸಂದರ್ಭ. ಆ ಪ್ರಕಾರವಾದ ಒಂದು ವಾರಗಾತ ದೈವರಾಜ ಕೋರ್ದ ಬನಿಕೂಟ ಇತ್ತ ಸಿರಿಕೂಟ ಸಿಂಗಾರ ಉಂಡು 16 ತಿಂಗಳು ಯೋಗ ಮುದ್ರೆಗೆಡುತ್ತಿನ ಆದಿಶಕ್ತಿನ ಮೆಂತ ಚರ್ಕೆ ಮಲ್ತೊಂದು ತಗ ತಂಗಾಡಿ ஒரு ಬುದ್ಧ ಒಂದು ಸಂಪುದ ನೇಮನು ಸಂಪುಡು ಮಾಯ ಭಂಡಾರ ಕೊಲಕೊಂಚಿತ್ತಿನ ಗಲಿಗೆ ಮಿತ್ತು ಸ್ವಾಮಿ ನಡ್ಡೇರ್ ತೀರ್ಥ ಭೂಮಿ ತಾಯಿ ನಡ್ಡೇರ್ ಗ್ರಾಮಡು ಗ್ರಾಮ ದೇವರನ್ನು ತುಂಬುದಿ ಒಂದು ಮಾರಘಟ್ಟ ಮಾದೇವಿ ಕೊಲ್ಲೂರು ಮುಖಾಂಬಿಕೆ ನಬಾದನು ಬತೊಂದು ಪುರಾಳುಲ್ಲಾದಿ ಬಪ್ಪನಾಡುಲ್ಲಾದಿನ ದಯ ಧರ್ಮೋತ್ತರ ತಗ್ಗ ಒಂದು ಜಲಾದಿ ಕಟ್ಟ ನೆಲಾತಿರ ಉಲ್ಲಾದಿನ ತಿತ್ತನು ಸಲಿ ಬಂದು ಉಡಾಯಿ ಮುಂದಾಲ ಕಿರೀಟಿ ನೆಲಾತಿ ಒಡೆ ಮಂಜುನಾಥ ಸ್ವಾಮಿನ ಪಾದನು ಬತೊಂದು ಧರ್ಮರಾಸು ಉಲ್ಲಾಯನ ಚಿತ್ತನು ಸಲಿ ಬಂದು ಎಡಬಲೊಡ್ ನೆಲಾತಿ ಶಕ್ತಿಲೇ ಮಾದ ಭೇಟಿ ಕೊರೊಂದು ನಿಕಲ ಮೂಲ ಪೀಠದ ರಾಪನು ಬುಡೊಂದು ಆದಿಶಕ್ತಿ ತಂಗಾಡಿ ಹಾಕಿಲ್ಲ. ಆಪುಂಡು.